ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲಾರು ಮಾತೆಲ್ಲ ನಾನು ಹುಷಾರುಲೆ. ಇನಿ ಪಪ್ಪ ಮರ್ದಗೆ ಪೋತೇರು ಅಂಚ ಪಪ್ಪ ಬನ್ನೇಟ ಎಂಕಲ್ನ ಗ್ರೋಸರಿ ಶಾಪ್ಡ್ಲ ಎನ್ನ ಡ್ರೆಸ್ದ ಶಾಪ್ಗಳ ಯಾನೆ ಮ್ಯಾನೇಜರ್ ವರ್ಕರ್ ಮಾತಲ್ಲ. ಪಪ್ಪ ಏಪಲ ಅಂಗಡಿ ಓಪನ್ ಮಂತ್ನ ಟೈಮ್ ಇರ್ದಿನಿ ಅಂತ ಲೇಟ್ ಆಂಡು ಅಂಚ ರಪ್ಪ ರಪ್ಪ ಅಂಗಡಿ ಓಪನ್ ಮಂತದಾಯೊಕ್ಕ ಪೇರು ಬತ್ತಿಂಡು ಪೇರು ದಿರೋಡು ಮುಖ ಮಿಕ್ಸರ್ ಪೂರ ಬತ್ತಿಂಡು ಲೈನ್ ದಾಖಲು ಬತ್ತದೇರು ಪೇರು ಬತ್ತಿಂಡು ಫಸ್ಟಿಗೆ ಪೇರನ್ನು ದಿರೋಡು ಫ್ರಿಜ್ಜಿದು ಬರ ದಿಕ್ಕ പേര് ഇതാണ്ട് എനിക്ക് അല്പ പേരുക്ക് തുമ്പ പേരുക്ക് 22 ರೂಪಾಯಿ ಇತ್ತಂಗ ಇತ್ತೆ 25 ಆತಂಗ ಕೊಂಚ 26 ನಿಕ್ಲಾಲ್ ಪೇತಿಂದ ಕಮೆಂಟ್ ಬಾಕ್ಸ್ ಪಣ್ಣೆ ಇತ್ತೆ ಆಯುರ್ವೇದಿಕ್ ಇದು ಕಮ್ಮಿ ಆತನು ಸಾಧಾರಣ ಹುಷಾರಾತ ಇರುತ್ತೆ ಮಾತ್ರ ಆಯುರ್ವೇದಿಕ್ ಜಿಂಜ ಸಮಯ ಮನ್ಪಡದು ಅಂದ ಸೈಡ್ ಎಫೆಕ್ಟ್ ದಾಲೇಜ್ ಬೇಕಾದ್ರೆ ಈತ ಐಟಮ್ ತೊಂಡೆ ಅಂದ್ರೆ ಫಸ್ಟ್ ಒಂದು ರಸ್ಕ್ 140 ರೂಪಾಯಿ ಕಿಲಕ್ಕೆ ಮುಖಂದು ತುಕುಡಿ ಒಂದು ಮಿಕ್ಸರ್ ಒಗ್ಗರ್ನೆ ಪುರ ಪಾಡ್ನ ನೆಲಕಡಲೆ ಪುರ ಇತ್ತನ ನೆಕ್ಕಲ 150 ರೂಪಾಯಿ ಮುಖನೆ ತೊಲೈ ಪ್ಯಾಕೆಟ್ ತಿಂಡಿ ಉಂಡು ಚಕ್ಕುಲಿ ಮಿಕ್ಸರ್ ಪೂರ ಪ್ಯಾಕೆಟ್ದ ರಸ್ಕ್ ಪೂರ ಪ್ಯಾಕೆಟ್ ಮತ್ತೆ ಇತ್ತೆ ಉಳೈ ಕೊಣೋದಿಡೋಡು ಕೊಣೋದಿದಾಯಕ ಅಡಿಪೋಡು ಮೂಲು ಇದೇ ಅಡಿತದು ಕ್ಲೀನ್ ಮಾಡ್ತದ್ದು ಇಡೋಡು ಪರಪ ಅಡಿತಿ ಕಬಲಿ ಅಡಿತದು ಒತ್ತರ ಮಂತದ ಅಂಡು ದೀಪದ ಇದ್ಲ ಅಂಡು ಮೂಲು ಇದನ್ನ ಡ್ರೆಸ್ದ ಅಂಗಡಿ ಓಪನ್ ಮಂತದ್ದು ನನ್ನಲ್ಲ ಬಲೆ ಪೋಯಿ ಅದು ಓಪನ್ ಅಂತ ವರ್ಕ ಒಂಜಿ ಕಸ್ಟಮರ್ ಬರ್ತೀರಿ ಬುಕ್ಕ ಪೋಯಿ ಯಾನೇನ ಡ್ರೆಸ್ದ ಅಂಗಡಿ ಓಪನ್ ಮನ್ಪುಗ ಅನ್ಪಿದಡ್ನಾಗ ಕಸ್ಟಮರ್ ಬರ್ತೇನೆ ಫುಲ್ ಕಸ್ಟಮರ್ ಐತೆ ಗಂಟೆ ತುಲೆಗೆ ಪದರಾಡಾಂಡು ಒಂಜಿ ಕಸ್ಟಮರ್ ಗುಂಡತೆ ನೀರುಳ್ಳಿ ಬೋಡಿತ್ತೇನೆ 9 ಕಿಲ ಅವಳುಂಡು ಅವು ಬುಡ್ಚಿಗೆ ದುವೆ ಅವಡಿಗೆ ನೀರು ಮುಳ್ತಿರ್ದೆ ಅವಡಿಗೆ ಪೊಸತ್ತು ನೀರುಳ್ಳಿ ಅಂಚ ಅಂದೇನೆ ಕೊರಿಯೆ ಕಸ್ಟಮರ್ ಇಸ್ ಎ ಕಿಂಗ್ ಅತೆ ಕಸ್ಟಮರ್ ಪನ್ನಲಕ ನಮ್ಮ ಕೇನೋಡು ನಿರ್ದೆ ಕೊರಿಯೆ ಇತ್ತೆ ನೀರುಳ್ಳಿ ನಮ್ಮ ಪಾಡೋಡು ಫಸ್ಟ್ಗೆ ಪರತ್ತಂದು ಎತ್ತದು ಬುಕ್ಕ ಪೊಸತ್ತನ್ನು ಪಾಡೋಡು ಪರತ್ತನ ದೆಪ್ಪೆರ ಉದಾಸೀನ ಆಪುಂಡು ಚೂರು ಜಾಸ್ತಿ ಉಂಡತೆ ಅಂಚ ಬರೀಕ್ ಮೈ ಮನ್ಪುಗ ಅವ ಯಾಕ ಪೊಸತ್ತು ನೀರುಳ್ಳಿ ಪಾಡ್ಗ ನೆಕ್ಕಿ ದುಂಬಿತ್ತನ ನೀರುಳ್ಳಿನ ಪೂರ ಸೈಡ್ಗೆ ಮಂತೆ ಫಸ್ಟ್ಗೆ ತಿಕ್ಕುಲಕ ನಾನು ಆ ಗ್ಯಾಪಿಗೂ ಈ ನೀರುಳ್ಳಿನ ಕ್ಲೀನ್ ಮಂತದ ಪಾಡೋಡು ಯಾನಿ ಕೆಲಸ ಉಂಡತೆ ನೀರುಳ್ಳಿ ದೆಪ್ಪುನ ಕೆಲಸ ಆಡು ಪ್ರೋ ದಯಪಂಡ ಎಲ್ಲಿರ್ಬೇಕು ಯಾರು ನೀ ಕೆಲಸ ಮಂತೊಂದಿಲ್ಲ ಅಂಗಡಿಡು ನೀರುಳ್ಳಿ ದೆಪ್ಪುನ ಟೊಮೆಟೊ ಕ್ಲೀನ್ ಅಂತ ಪಾಡ ಪೂರ ಬೆಲೆ ಪೂರ ಗೊತ್ತುಂಡು ಪ್ರೋ ಮಾತ ಕೆಲಸ ಇಲ್ಲ ಎಂಕಲಲ್ಪ ನೀರುಳ್ಳಿಗೆ 30 ರೂಪಾಯಿ ನಿಖಲ್ನಲ್ಪ ಏತಂದು ಕಮೆಂಟ್ ಬಾಕ್ಸ್ ಇಟ್ಟು ಪನ್ನೆ ಬೆಳ್ಳುಳ್ಳಿಂದೆ ಭಯಂಕರ ಕಾಸ್ಟ್ಲಿ 240 ಕಿಲಕ್ಕೆ ರಪರಪ ಪಾಡ್ಗ ಯಾನ್ ಬುಕ್ಕ ತಿಕ್ಕೊಂಡಿದ್ದೆ ನೀರುಳ್ಳಿ ಪಾಡ್ದಾಯಕ ಏತು ವೇಸ್ಟ್ ಉಂಡು ತೋಜಾರ ಒಂಜಿಕೊಂಡು ನೀರುಳ್ಳಿ ಏತು ವೇಸ್ಟ್ ತಿಕ್ಕೊಂಡು ಒಂದು ನೀರುಳ್ಳಿ ಫ್ರೆಶ್ ಉಂಟು ಕ್ಲೀನ್ ಉಂಟು ಈ ಬಸ್ಸದ ಟೈಮ್ ಹುಡುಪುರು ಉಂಡತೆ ಫುಲ್ ಚಂಡಿ ಅದಿಪ್ಪುಂಡು ನೀರುಳ್ಳಿ ಅಪ್ಪ ಜಿಂಜ ವೇಸ್ಟ್ ಆಗುಂಡು ಜಿಂಜ ಪಂಡ ಜಿಂಜ ಒಂಜಿ 2-3 ಕಿಲೋ ಪೂರ ಹಾಲು ತಿಕ್ಕೊಂಡು ಹೊರ 5 ಜಾಸ್ತಿ ತಿಕ್ಕೊಂಡು ಮಾತ್ರ ಇತ್ತೆ ಕ್ಲೀನ್ ಉಂಡು ನೀರುಳ್ಳಿ ನೆಟ್ಟು ಜಿಂಜ ವೇಸ್ಟ್ ಇಜ್ಜಿ ಚೋಳು ದೆಪ್ಪುನ ಒಂಜಿ ಕೆಲಸ ಚೋಳು ದೆತ್ತದು ಹಾಲಾಗಿ ನಿತ್ತಿನ ಬರಿಕೆ ದಿಪ್ಪನ ಕೆಲಸ ಆತೆ ಸಿಂಪಲ್. ನೀರುಳ್ಳಿ ಚೂರು ಪಾಡಿ ಅಪ್ಪ ಬತ್ತೀರಿ ಬಿದ್ದಾಡ್ನೆ ಕಡೆ ಯಾನ್ ಇಲ್ಲಡೆ ಬತ್ತೆ ನೀರುಳ್ಳಿ ಬುಕ್ಕ ಪಾಡ್ನೆ ಮಧ್ಯಾಹ್ನ ಬುಕ್ಕ ಪಾಡ್ನೆ ಕೊಡ್ತಾನು ಮನಸ್ಸದ ಕೊಡ್ತಾಂಡು ಇಂದೆ ಕುರ್ಕುರೆ ಎಲ್ಲ ಕೊತ್ತಂಬರಿ ಸೊಪ್ಪೆಲ್ಲ ಕೊನತ್ತೆ ಸ್ಪೆಷಲ್ ಡಿಶ್ ಮಾಡ್ತಾರೆ ನಿಕ್ಲಿಗೆ ಏನು ಪಾಂಡದು ಕೊಡ್ತಾಯಿನಿ ಸೂಪರ್ ಹಾಕೊಂಡು ಅಮ್ಮ ಕರೆಂಟ್ ಇಜ್ಜಿನಿ ಬುಧವಾರತ್ತೆ ಒಂದು ಸ್ಪೆಷಲ್ ಡಿಶ್ ಮಾಡ್ತಾರೆ ಪಾಂಡದು ಕೊರಪೆ ಅದೇ ಕುರ್ಕುರೆ ಅದು ರೆಡಿ ಉಂಟು ಅಂಗಡಿ ತಿಕ್ಕೊಂಡು ನಿನ್ನೆ ತಿಂಗನಿಗೆ ಪಾಡ್ಲೆ ಬುಕ್ಕ ನಮ್ಮಕ್ಕ ಬೋಡಾಯಿನೆ ಅರ್ಧ ನೀರುಳ್ಳಿ ಫುಲ್ಲು ರಪ ಹೆಡ್ಡೆ ಹಾಕೊಂಡು ಒಂದು ರೀಲ್ಸ್ ತೂರಿತ್ತೆ
ಅದು ಟ್ರೈ ಮಾಡ್ತೆ ಮುರಾಣಿ ಎಡ್ಡೆ ನಿಖಿಲ್ನೊಟ್ಟಿಗೆ ಶೇರ್ ಮಾಡ್ತೆ ನಿಖಿಲ್ ಟ್ರೈ ಮಾಡ್ತೆ ತೂಲೆ ಹೆಂಚು ಹಾಕೊಂಡು ಇದು ನೀರುಳ್ಳಿನ ಉದ್ದದ್ದಾಗ ಮೂರುಡು ಇಂಚ ಮೂರ್ದಾಯಕ ನೆಕ್ ಪಾಡ್ಲೆ ಅವಾಕ ಟೊಮ್ಯಾಟೊ ಅರ್ಧ ಯಾವು ಟೊಮೆಟೊ ಮುರಿದು ಐಕೆ ಪಾಡ್ಲೆ ಕುರ್ಕುರಿಗೆ ಅವಾಕ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದಾಕ ವೆರಿ ಇಂಪಾರ್ಟೆಂಟ್ ಮೇನ್ ಡಿಶ್ ಒಂಜಿ ಪಾತ್ರ ಉಂಡು ದಾಯ್ತ ಅಂತ ಮಾಡ್ಕೊಂಡ ಒಂದು ನಿಮಿಷ ಬಾಕಿ ಅಂದ ಅವ್ರು ಅಡಿಗೆ ಉಂಡು ಕೊನಪ್ಪಾಯನ ಲಾಸ್ಟ್ ಐಟಮ್ ಒಂದು ಪಣ್ಣಿನ ಲಿಂಬೆ ಮುರಿದು ಕುಂಟ್ಲೆ ಸೋಕುಲೆ ಇಡೀ ಗುಲಾಬಿ ಅರ್ಧ ಲಿಂಬೆ ಜಾಸ್ತಿ ಬಾಡಿಸಿ ನಿಂಗೆ ನಾನು ಟ್ರೈ ಮಾಡ್ತೇನೆ ನಿಂಗೆ ಎಂತಿರ್ತೇನೆ ಕಮೆಂಟ್ ಮಾಡಿ ಬಂದು ಎಂಕೆಂಡು ಈ ಡಿಶ್ನ ನಿಖಿಲ್ ಟ್ರೈ ಮಾಡ್ತಾರೆ ನಿಖಿಲಿಗೆ ಎಂಚೆ ಇತ್ತೇನೆಂದು ಟೇಸ್ಟ್ ಎಂಚೆ ಇತ್ತೇನೆಂದು ಕಮೆಂಟ್ ಬಾಕ್ಸಲ್ಲಿ ಪನ್ಲೆ ಹೆಂಗೆ ಎಡ್ಡೆ ಹಾಕೊಂಡು ಬುಕ್ಕದ ಅಂದ ಪಂಡ ಚೂರು ಬುಕ್ ಉಂಟು ಚೂರು ಪಾತೇರು ಉಂಡು ಬರ್ಪೆತ್ತೆ ದಾಯ್ತ ಅಂದ ಪಂಡ ಮುರಾಣಿಪುರ ಏನು ಒಂಜು ವಾರ ಬ್ಲಾಗ್ ಪಾಡ್ದು ಜತೆ ಅಪ್ಪ ದಾಯ್ತ ಪುರ ಆಂಡು ಗೊತ್ತುಂಡು ಜಿಸ್ನಿ ತೀರ್ದಿತ್ತುಂಡು ನಿಖಿಲ್ ಡ್ಯಾನ್ ಪಂದಿತ್ತೆ ಜಿಸ್ನಿ ತೀರ್ನ ದುಮ್ಮುನ ಉಂಡತೆ ಮ್ಯಾಗಿನ ಕಿನ್ನಿತ್ತಂಡು ಮೂಜಿ ಕಿನ್ನಿತ್ತಂಡು ನಿಖಿಲ್ ಡ್ಯಾನ್ ತೋಜದಿತ್ತೆ ಮೂಜಿ ಕಿನ್ನಿತ್ತಂಡು ತೀರ್ನ ದುಮ್ಮುನಾನಿ ಅವು ರಾತ್ರಿ ಐನ ಬಾಕ್ಸ್ ಬತ್ತದ ಜೆತ್ತದನೆ ಅಂಚ ಅವು ಮಲದನೆ ತೀರ್ಂಡು ಜಿಸ್ನಿ ಐನ ಮನ ದನಿ ಒಂಜೊಂಜಕ್ಕೆ ಸ್ಟಾರ್ಟ್ ಆಂಡು ಪಿರ ಸೇಮ್ ಲೂಸ್ ಮೋಷನ್ ಕಕ್ಕುಣ ಪೂರ ಇತ್ತಂಡು ನಡಪೆರ ಒಂದಿಜ್ಜಾಂಡು ಕಿನ್ನಿಲೆಗ್ ಎಂಕ್ಲೆಗೆಲ್ಲ ಜ್ವರ ಫುಲ್ ಜ್ವರ ಮರ್ದಲ ಕೊನಾರು ಏರಾಯಿಜ್ಜಿ ಅಂಚ ಒಂಜೊಂಜಾದು ಮೂಜಿ ಕಿನ್ನಿಲ ತೀರ್ಂಡು ಇತ್ತ ಮ್ಯಾಗಿನ ಮೂಜಿ ಕಿನ್ನಿಲ ಸೈತಿಂಡು ಅವು ಸೈತದ ದಿನ ಅಂಡು ಯಾನು ಬ್ಲಾಗ್ ಮಂತದ್ದು ಜಂಚ ನಿಖಿಲ್ಡ ಪಂಡ್ರೆ ಆಯ್ಜಿ ಬುಕ್ಕ ಮ್ಯಾಗಿಗಳ ಹುಷಾರಿಜ್ಜ ಅಂದ ಆದಿತ್ತಂಡು ತುಯರ್ನೆ ಇಜ್ಜಿ ಮ್ಯಾಗಿ ಫುಲ್ಲು ಅವಲ ಸಪೂರ ಆತಂಡು ಮುರಾಣಿ ತೂತಾನೆ ತುಯರ್ನೆ ಇಜ್ಜಿ ಇಲ್ಲಡೆ ಬರ್ಪುಲ್ನ ಇಜ್ಜಿ ಮೋಸ್ಟ್ಲಿ ಎಂಕ ಆಪುಂಡವು ಸೈತದು ಮುಂದೆ ಇಲ್ಲಲ್ಲಿ ಇಜ್ಜಿ ಓಲ ಸೈತದ ನಾತಿಪ್ಪು ದಾಯ್ತ ಮನ್ಪಣೆ ಪೂರೆಕ್ಲ ರೋಗ ಬತ್ತದು ಸೈತಂಡು ಇತ್ತ ಇಲ್ಲಲ್ಲಿ ಪುಚ್ಚೆನೆ ಇಜ್ಜಿ ಒಂಜಿ ಪುಚ್ಚೆಲೆ ಇಜ್ಜಿ ಇಲ್ಲದು ಪೂರ ಖಾಲಿ ಅಂಡು ಪೇಪರ್ ಇಟ್ಲ ಇತ್ತಂಡು ನಿಖಿಲ್ ತೂತಾರ ಅಂತ ಗೊತ್ತುಜ್ಜೆ ಎಂಕ ನ್ಯೂಸ್ ಪೇಪರ್ ಇತ್ತಂಡು ಪುಚ್ಚೆಲೆಗೆ ಪೂರ ಒಂಜಿ ಸೀಕ್ ಸ್ಟಾರ್ಟ್ ಆತಂಡು ಐಕೆ ಮರ್ದು ಕೊನಾರೊಂದು ಇತ್ತ ಪುಚ್ಚೆ ಇಜ್ಜಿಲ್ಲ ಲಂಚ್ ಆತಂಡು ಜಾಕ ಭಾರಿ ಪಾತ್ರ ಆತಂದು ತೋಜಾವೆ ಬಲ್ಲ ಬಲ್ಲ ಬರಿಯರೆ ಅವು ತಿಕ್ಕಲ ಉಂಟು ಓಟೆಗೆ ಬರ್ಪುಣಿ ತಿಕ್ಕಲ್ದನ ತೋಜು ಜಾ ನೆರೊಂದುಂಡು ಇಂಕ ಇತ್ತವಲ್ಲ ಬಲ ಇಂಕ ಬ್ಲಾಗ್ ಮನ್ಪುಗ ಬಲ ಜಾಕ್ ನುಂಡತೆ ಕೈತ ಕುಜಾಲದ ರೋಮ ಜಾಕ್ನ ಕೈತ ಕುಜಾಲದ ರೋಮ ಪೂರ ಉದುಲುದನು ದಾಯ್ತ ಮಂತ್ರ ನಿನ್ನ ಕುಜಾಲನಿ ರೋಮನ ದಾಯ್ತ ಮಂತದ ಪೂರ ಅಂದೆ ಬಿರ್ಕದ್ ಬೋತುಂಡು ತೋಜು ನಾನು ಗೊತ್ತು ಜಂಕ್ ವೀಡಿಯೋಡು ಉದುರಿಯರು ಸ್ಟಾರ್ಟ್ ಆತಂಡು ನೆಕ್ ಮರ್ದು ನೆನ್ಲೆ ತೊಂದು ಪೋದೆ ಕೊನಾರೋಡ ಅತ್ತನ ಪಂಡದು ಕೊನತ್ತಂಡ ಯಾವ ಅಂದ ಪನ್ಲೆ ನಿಕ್ಕಲ್ ಎಲ್ಲ ಮಿನಿ ಮರ್ದಕ್ಕೆ ಪೋವುಡು ಈತನ ಪುರ್ಸೋತ್ ಆತಜಿ ಈ ಸೈಡ್ದಲ್ಲ ಬಿರ್ಕದಂಡೆ ಓಡೆ ಬಿರ್ಕನಿ ಓಡ್ ಬಿರ್ಕದ ಆತದ ನಿನ್ನ ಕುಜಾಲದ ರೋಮನ್ನು ಓಡ್ ಬಿರ್ಕದ ಕೊನಲ್ಲ ಅಂಟಾಗ ಏನು ಪೂರ ಗಂಪಾಡ್ದ ಅಂಟಾಗ ಕ್ಯಾಮರಾ ಬತ್ತನಾಗ ಸೈಲೆಂಟ್ ಆಪುಂಡಾನೆ ಮುಂಚ ನೀನು ಪೋದು ಮರದು ಕೊಣತ್ತಂಡ ಯಾವ ಅತಂದು ಏನಿಲ್ಲ ತೊಂದೇ ಪೋಡ ಅಂದೆ ಪಾಲನೆ ಕಮೆಂಟ್ ಬಾಕ್ಸಲ್ಲಿ ಗೊತ್ತುಜ್ದಾಯ್ತಾ ಅಂದೆ ಅಂದೆ ತೂಲೆಗೆ ವಿಡಿಯೋಡ್ ತೋಜು ನಾನು ಗೊತ್ತುಜ್ಜಿ ಕೈತ ಈ ಸೈಡ್ದಲ್ಲ ರೋಮ ಉದುರ್ದಂಡು ಕುಚ್ ಅಂಚಪುರ ವಿಷಯ ಮುಕೊಂಜಿ ವಿಷಯ ಉಂಟು ದಯತ ಗೊತ್ತುಂಡೆ ಅಕ್ವೇರಿಯಂ ಡ್ಯಾನ್ ಒಂಜಿ ಮಿಷಿನ್ ಕೊಣತಿತ್ತದ ಆಕ್ಸಿಜನ್ದ ಮಿಷಿನ್ ನಿಖಿಲ್ ಡ್ಯಾನ್ ಪಂದಿತ್ತೆ ಬ್ಲಾಗ್ ಇಡ್ಲ ಅವಲ ಹಾಲಾದು ಪೋಂಡು ಶಾರ್ಟ್ ಆತನಿಗೆ ದಾಯ್ತಾನ ಅಂಚೆನ್ ಮುರಣಿ ಕೊಣೋದೈನು ರಿಟರ್ನ್ ಆಪುನ ಅಂತ ಕೇಂದಿತ್ತೆ 400 ರೂಪಾಯಿದ ಅಂದೆ ಇತ್ತಂಜಿ ಎಲ್ಲಿಯ ಕೊಣತ್ತೆ 250 ರೂಪಾಯಿದ ಅನ್ನ ಐಕ್ ದಾಳ ಗ್ಯಾರಂಟಿ ಇಜ್ಜಿಗೆ ಒಂಜು ವಾರಡು ಪೋತುಂಡು ನಮ್ಮಕ್ಕೆ ಗ್ಯಾರಂಟಿ ಇಜ್ಜಿ ಎಲ್ಲ ಉಲ್ಲನ ಅಂದು ನನ್ನ ನೆಕ್ ಮಾತ್ರ ದಾಯ್ತ ಗ್ಯಾರಂಟಿ ಲಾಸ್ ಒಂಜು ವಾರಡು ಒಂಜಿ ಮಿಷಿನ್ ಪೋಂಡು ಅವು ದಾಯ್ತನ ಶಾರ್ಟ್ ಕರೆಂಟ್ ದಾಯ್ತನ ವೋಲ್ಟೇಜ್ ಜಾಸ್ತಿ ಕಮ್ಮಿ ಆಂಡು ಅವು ಹಾಲಾದ್ಲ ಅಂಡು ಅಂಚ ವಿಷಯ ವನಸ್ಮನ್ ಪುಗ ಪುರ್ತಾಂಡು ಗಂಟೆ ಅಡ್ಡ ಉಂಡು ಬತ್ತಂಡು
ಅಮ್ಮ ಕರ್ಜಿ ಪುದ ಆಯ್ತಾ? ಬೆಂಡೆಕಾಯಿ ಉಂಕೆಂಕಲ್ಲ ರೆಡ್ ರೆಡ್ ಉಂಡದು ಅಂಗಡಿಗೆ ಹೋಗಿನ ನೀರುಳ್ಳಿದ ಚೋಳಿ ಪಾಡ್ನದ್ದು ಬೇರೆ ಬಾಕಿ ಆಯ್ತನತೆ. ಚೋಳಿ ಪಾಡ್ನದ್ದು ಸಾರಿ ನೀರುಳ್ಳಿ ಕ್ಲೀನ್ ಮಾಡ್ತು ಪಾಡ್ನ ಅಂಗಡಿಗೆ ಬತ್ತೇನು ನೀರುಳ್ಳಿ ಪಾಡ್ನ ಬೇಲೆ ಅರ್ಧಗೆ ಬಾಕಿ ಆಯ್ತಂದ್ರೆ ಇನ್ನೊಂಜಿ ಕಂಪ್ಲೀಟ್ ಮಾಡ್ಪುಗ ಬಲ್ಲೆ. ಒಂಜಿ ಗೋಣಿ ನೀರುಳ್ಳಿ ಹಿಡಿಯಿತ್ತು ವೇಸ್ಟ್ ಎಂದು ಪಂಡ ನೀರುಳ್ಳಿದ ಚೋಳಿ ಬುಕ್ಕಂತೆ ಚೂರು ಡ್ಯಾಮೇಜ್ ಆಯ್ನ ನೀರುಳ್ಳಿ ಉಂಟು ನೆನ್ನ ತಾರದ ಮುದಲ್ಗ ಕಂಗದ ಮುದಲ್ಗ ಮಿನಿ ಪಾಡ್ನೆ ಬುಕ್ಕದಾಯ್ತ ಗೊತ್ತುಂಡೆ ಯಾಣಿತೇನ ಡ್ರೆಸ್ ಅಂಗಡಿಗೆ ಬತ್ತೆ ಇತ್ತ ಗಂಟೆ 4 ಗಂಟೆ ಕರೀಡು ನನ್ನ ಮೂಲು ಅಡಿತದು ದೀಪದ ಇಡೋಡತ್ತೆ ಐನ ಪಿರಾನಿಕ್ಲೆಗೆ ತೋಜದು ಬೋರಿಂಗ್ ಮನ್ಪುಜಿ ಬ್ಲಾಗ್ನ ತೋಜೈನೇ ತೋಜದು ಕೋಡೆ ಒಂಜಿ ಬ್ಲಾಗ್ ಪಾಡ್ದಿತ್ತ ಏನು ಡಿಲೀಟ್ ಮಂತೆ ಡ್ಯಾಗಂದು ಪಂಡ ವ್ಯೂಸೇ ಬರ್ತದ ಜಿ ಹೆಂಗೆ ಗೊತ್ತದ ಡ್ಯಾಗ್ ವ್ಯೂಸೇ ಬರ್ತದ ಜಿ ಕೋಡೆ ಅಂದು ಒಂಜಿ ಗಂಟೆ ತನ್ನ ಇತ್ತೇನೆ 7 ಬ್ಲಾಗ್ ಪಾಡುವೆ ನಿಕ್ಲೆ ಗೊತ್ತುಂಟು ಡೈಲಿ 7 ಬ್ಲಾಗ್ ಪಾಡುವೆ 7 8 ಗಂಟೆ ಮುಟ್ಟಲ್ಲ 200 ವ್ಯೂಸ್ ಆಯ್ತು ಇಂಕು ಪೋಡಿ ಅಣ್ಣ ಆಯ್ತಾನೆ ನನ್ನ ಚಾನಲ್ಗಂದು ಅತ್ತ ಮುಖಾಂಡ ಇಂಕಂದು ಬ್ಲಾಗ್ ದಾತನ ಎಡ್ಡೆ ಆತಿಜ ಅದಾಯ್ತಾನ ಗೊತ್ತಿಜ್ಜಿ ಆಡಿಯನ್ಸೇ ಇಜ್ಜ ನಿಕ್ಲು ವಿಡಿಯೋನೇ ತೂತಿಜ್ಜಾರ ದಾಯಗಂದು ಗೊತ್ತಿಜ್ಜಿ ಅಂಚೆನ ಬ್ಲಾಗನ್ನು ಡಿಲೀಟ್ ಮಂತ ಬುಡಿ ದಾಯಗಂದು ಗೊತ್ತಾಯ್ತು ಇಂಕ ದಾಯಗ ವ್ಯೂಸೇ ಬರೋದಿಜ್ಜಿ ಆಯ್ಕೆ ಮೋಸ್ಟ್ಲಿ ಆ ಬ್ಲಾಗ್ ಮಿನಿ ಬೋರಿಂಗ್ ಆತನ ಅಂಚೆ ಆಯ್ತಾನ ಅಂದು ಮಂಡದೇನೆ ಆ ಬ್ಲಾಗ್ನೇ ಡಿಲೀಟ್ ಮಂತ ಬುಡಿಯೆ ಪ್ಲೀಸ್ ಚೂರು ಬೋರಿಂಗ್ ಆಯ್ತು ನಿಂಗೆ ಕಮೆಂಟ್ ಮಂತದ ಪಲ್ಲೆ ನಾನು ಇಂಪ್ರೂವ್ ಮನ್ಪೆ ಆ ಬ್ಲಾಗ್ನ ತೂಲೆ ಇಂಪ್ರೂವ್ ಮನ್ಪರೆ ಟ್ರೈ ಮಂತೊಂದುಲ್ಲೆ ಇನ್ನಿಂತ ಬ್ಲಾಗ್ ಏನ್ ಚಾತನಂದು ಕಮೆಂಟ್ ಬಾಕ್ಸ್ ಪಲ್ಲೆ ಇಡೇ ಮುಟ್ಟ ನಿಕ್ಲು ತೂದಿತ್ತ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆದಿಪ್ಪು ನೆನತೊನ್ವೆ ಈ ಬ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮನ್ಪೆರೆ ಮರಪೊಡ್ಚಿ ಕಮೆಂಟ್ ಮನ್ಪಲೆ ಏನ್ ಚಾತನದ ಕಮೆಂಟ್ ಮನ್ಪಲೆ ಎಲ್ಲದ ಬ್ಲಾಗ್ ತಿಕ್ವೆ ಈ ಬ್ಲಾಗ್ನ ಇಡೆಗೆ ಏನ್ ಮನ್ಪೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.